ಹಲೋ ಹಾಯ್ ಎಂಗ್ಲಂದು ರಡ್ಡು ದಿನ ಅದು ಮೂಜಿನೇ ದಿನಕ್ಕೆ ನಿಂಗೆ ಇನಿ ಪಿದಾಡು ನೆರ್ದು ಜೋರೆಂಗೆ ಕಾಪುಜಿ ಪಾತೆರ ಇನಿ ಅಂಕಲ್ ಪಿದಾಡು ವಯ್ಯರ್ ಪಿದಾಡು ವಯ್ಯದ ಟ್ರೈನ್ ಇತ್ತೆ ತಿಂಡಿ ತಿನ್ನಿಯರ ಅಂತ ಪಿದಾಡ್ದ 10 ಗಂಟೆ ತಿಂಡಿ ತಿಂದ್ರೆ ಪೋಂದಿಲ್ಲ ಒಂದು ಸೈಡ್ ಅವಲತ್ತಪ್ಪ ಸಾಗರ್ ಅವತ್ತು ಹೋಗ್ತೀನಮ್ಮ ಎಂಗಳು ತಿಂಡಿ ತಿನ್ನಿಯರ್ ನಾಡು ನೀ ದಯಪಂಡ ಮೂಲು ಒಂಜಿ ಮಸಾಲೆ ದೋಸೆಗೆಲ್ಲ 150 ರೂಪಾಯಿ ಕೊರಡು ಕಾಫಿಗೆ ನಲ್ಪ ಅಂಚ ಆತ ಕಾಸ್ಟ್ಲಿ ದ ಬೋಸ್ಟ್ ಚಿಕನ್ ಸಾಗರ್ ಏರೆ ಬರ್ಚಿ ಬೈ ಬಡ ಬರ್ಚಿ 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 ನನ್ನ ಬರ್ಚಿ ಎಂಕಲು ಕನ್ನಡಕ ಗೋಗಲ್ಸ್ ದೇತನ್ಗನ ಪಿದಾಡ್ನಿ ಬರ್ಚಿದೆ ಈಗ ಒಂಜಿ ದಿನಕ್ಕೆ ನಾನು ಇಲ್ಲಡೆ ಉಪ್ನಿಯತ ಪೊಕ್ಕಡೆ ಅವಳು ವೇಸ್ಟ್ ಆಪುಂಡು ಅಲ್ಲಿ ಯೂಸ್ ಮಲ್ಪುಂಡ ಪಾಡು ಪೊಕ್ಕಡೆ ದುಡ್ಡು ವೇಸ್ಟ್ ಮಲ್ಪೇರೆ ಅನಸಿಜ್ಜಿ ದುಂಬೆ ಆಲ್ರೆಡಿ ಮಸ್ತ್ ಖರ್ಚು ಆಗ್ತದೆ ಎಂಕಲ ರಡ್ಡು ಜೋಕುಲು ಪೋಂಡು ಪೂರ ಟ್ಯಾಟು ತಗೊಳ್ಳಿ ಎತ್ತಲು ಒಳ್ಳೆರು ಮುಲ್ಪ ಇಬ್ಬ ಜೋಕುಲು ಒಳ್ಳೆರು ಎನ್ನ ಜೋಕುಲು ಏನು ಕಾಪು ನಾಡು Let's go. Yeah, let's go. Let's go. The hotel. And ತಿಂಡಿ ನಾಡೊಂದು ಪೋಪ ಬೇತನಿ ಹೋಟೆಲ್ ಬೈದ ಮೊಲ್ತ ಮೆನು ಕಾಡುದಿಲ್ಲ ರೇಟ್ ತುಂಡ ಮಂಡೆ ವೆಚ್ಚ ಹಾಕೊಂಡು ಈ ಪೂರ ರೇಟ್ ಉಂಡು ಭಾರಿ ರೇಟ್ ಮಾತ್ರ ಮೂಲು ಮಸಾಲೆ ಪುಂಡು ಬಿಡು ನಲ್ಲ ಉಂಡು ಮೊಲ್ತ ಗ್ರೂಪ್ ರೇಟ್ ಮನೆ ಫುಲ್ಲಲ್ಲಿ ಹೋಟೆಲ್ ಎಂಗ್ಲು ಬರ್ತನ ಸಾಗರ್ ರೆಸ್ಟೋರೆಂಟ್ ಬಣ್ಣದು ಇಡೇ ಬರ್ತೀನಿ ಜಸ್ಟ್ ನಮ್ಮ ಕಲಂಗಡ್ ಬೀಚ್ ಎಂಟ್ರಿ ಅನ್ನಗಾನೆ ಸೈಡ್ ಉಂಡು ಓಲ್ ಬಣ್ಣದ ರೇಟ್ ಮಾತ್ರ ಕಾಸ್ಟ್ಲಿ ಇಪ್ಪುಂಡು ಒಂದು 50 ರೂಪಾಯಿ ಅಂಜಿಂಜಿ ಅಪ್ಪ ಅದೇ ಆಕ್ಚುಲಿ ನಮ್ಮ ಎಂಡಿತ್ತ ಒಂಜಿ ಹೋಟೆಲ್ ಮಾತ್ರ ರೇಟ್ ಜಾಸ್ತಿ ಉಂಟು ಇತ್ತ ಪೂರ ಹೋಟೆಲ್ ಒಂಜಿ ಹಣೆ ಬರ ಅಲ್ಪ ಮಸಾಲೆ ದೋಸೆ 100 ರೂಪಾಯಿ ಮುಲ್ ಸ್ವಲ್ಪ ಅಲ್ಪ ಚಾ ಕಾಫಿಗೆ ನಲ್ಪ ಮುಲ್ಪ 5 ಒಂಜಿ ಕಮ್ಮಿ ಹಣ ಒಂಜಿ ಜಾಸ್ತಿ ಆಯ್ಕೆ ನಾನು ಪ್ಲ್ಯಾನ್ ಮಾಡ್ದ ಮೂಲು ಮಸಾಲೆ ದೋಸೆ ತಿಂತೀನಿ ಅಲ್ಪ ಚಾ ಬರ್ಕ ರತ್ನಕ್ಕೆ ಮಾತ್ರ ಎಂಚಂಡಿ ರೇಟ್ ಎಂಚ ಅಂತ ಅನ್ನುವರ ಸತ್ಯ ಟೇಸ್ಟ್ ಎಂಚಿನ ಫುಡ್ ಟೇಸ್ಟ್ ಮಾತಾಕಾರ ಎಂಚಿನ ಮುಂಚಿ ಪಾಡುಯರ ಆಯಿಲ್ ಖಾಲಿ ತಿನ್ಮೈ ನಾಚಿಗೆ ಅವನಿಗೆ ಮಾತೇರು ನಿಕ್ಕುಲೋರುಂಡ ತಿಜ್ಜಿ ರಾಜ ತಕ್ಲೊಂದು ಚಾ ಬರ್ರಕುಲ್ದ ಐದು ತಿಮ್ಮರೆ ನಮ್ಮತ್ತುಂಟು ಕಾಂಡ ಶುರು ಮಾಡ್ದೇವೆ ಚಾ ಬೋರ್ಡ್ ಒಂದು ಚಾ ಇತ್ತೆ ಚಾ ಇಜ್ಜತ ಉಂಡ ನಮ್ಮನ್ನು ತಿನ್ನಿಲ್ಲ ಬರ್ತನೆ ಇಜ್ಜಿ ಬಕ್ಕ ಫುಲ್ಲಿ ಮಾಡ್ತಾನೆ ರೋಸ್ಟ್ ಇಜ್ಜಿ ಮುಲು ಊರತ್ತು ಆಯವಂಟು ಓಡ್ನ ತಿನ್ನಿಜಿ ನಾವು ನಡಪಂಪಿ ಅದೇ ಹಿಂಗಲ್ಲ ಮಸಾಲೆ ದೋಸೆ ಬರ್ತಂಡು ಪಜ್ಜಿ ದೋಜುಂಡು ಬಜ್ಜಿ ಉಂಡು ಮಕ್ಕೊಂಜಿ ಮೂಲು ಬಂಡ ನಮ್ಮನ್ನ ಚಟ್ನಿ ಬರ್ತದೆ ತಾರೆ ಚಟ್ನಿ ಅಂತ ಮೂಲು ಈ ಕಡಲೆ ಚಟ್ನಿ ಶೇಂಗಾನ ಇಂಚಿನ ಚಟ್ನಿ ಬರ್ತೇವೆ ಹುರಿಗಡ್ಲೆ ಚಟ್ನಿ ಮೂಲು ನಮ್ಮ ಎಂಚಲ ಇನಿ ಪಿದಾಡ್ನಿ ಅಂಚ ಲೈಟ್ ಒಂದು ಶಾಪಿಂಗ್ ಮಲ್ಪಗ ಅಂದು ಕೆಲ ಮತ್ತು ಐಟಮ್ ಅದ ಬೋಡಿಗೆ ಅಂಚನೆ ಮೂಲಂತೆ ಕ್ಯಾಶು ಕಮ್ಮಿ ಉಂಡು ಬಣ್ಣ ಗೋಡಂಬಿ ಅಂಚ ಆ ಗೋಡಂಬಿ ಬರ್ತದೆ ಎತ್ತೊಂದು ಪೋಯಿ ಬಣ್ಣದ ಮಾತೆಲ್ಲ ಇದಾರು ತಡೋದಿಲ್ಲ ತಿಂಡಿ ಬರೋ ತಿನ್ನದಂತೂ ಆಂಡು ಬರೀ ನಿಗಲಿದಂತೆ ನಮ್ಮ ಈ ಸ್ಟ್ರೀಟ್ ತೋಚ್ಪವೆ ಪೂರಾ ಐಟಮ್ಸ್ ಉಂಡು ತಿಕ್ಕೊಂಡು ಆಲ್ಮೋಸ್ಟ್ ಕೆಲವು ಐಟಮ್ಸ್ ತಿಕ್ಕೊಂಡು ಕಮ್ಮಿಗಿಲ್ಲ ಒಂದು ಚರ್ಚೆ ಮಲ್ಪಡು ಮಾತ್ರ ಪ್ರತಿ ಕಡೆ ಪೋಯಿ ನಾನು ಚರ್ಚೆ ಮಲ್ತಾನೆ ಅಂತೆ ನಂಗೆ ಕಮ್ಮಿ ತಿಕ್ಕೊಂಡು ಬರೀ ನಮ್ಮ ಸ್ಟ್ರೀಟ್ ತುಕ ಬಕ್ಕ ಬಾತ್ಯಾರ್ಗ ರಡ್ಡು ಸೈಡ್ಲ ಫುಲ್ಲು ಶಾಪಿಂಗ್ ಮಲ್ಪ ಮಾತೊಂಡು ಪ್ರತಿಯೊಂದು ಐಟಮ್ಲು ತಿಕ್ಕೊಂಡು ಅಂಚೆ ಡ್ರೆಸ್ದ
ಮೂಲು ಕನ್ನಡಕ ಕನ್ನಡಕ ಒಂದು ಚೀಪ್ ಅದುಂಡು 100 ರೂಪಾಯಿ ತಿಕ್ಕೊಂಡು. ಬಾಯ್ ಮಂಪು ಮುಳ್ಳು ಟೊಪ್ಪಿಗೆ ಮಾತ್ರ ರೇಟ್ ಕಮ್ಮಿ ಉಂಟು. 100 ರೂಪಾಯಿ ಟೊಪ್ಪಿ ತಿಕ್ಕೊಂಡು 100 ರೂಪಾಯಿಗೆ ಸನ್ ಗ್ಲಾಸ್ ತಿಕ್ಕೊಂಡು. ಬಟ್ ಒನ್ ಟೈಮ್ ಯೂಸು ಆಂಡಲ್ಲ ತೊಂದರೆ ಎಡ್ಡುಂಡು. ನೈಟ್ ಆ್ಯಕ್ಚುಲಿ ಎಂಗ್ಲಿ ಕೊಡೆ ಕತ್ತಲೆ ಬತ್ತಿತ್ತ ಮಸ್ತ್ ಮೂಲು ಅಂಗಡಿ ಓಪನ್ ಇತ್ತು, ಲೈಟಿಂಗ್ ಸ್ಪ್ರೇ ಇತ್ತುಂಡು. ಬಟ್ ಇತ್ತಂತೆ ಕೆಲವು ಅಂಗಡಿ ಬಂದುಂಡು ಮಗಲ್ನ ವ್ಯಾಪಾರ ಶುರು ಆಪ್ನೇ ಬಯ್ಯ ಬೊಕ್ಕ ಹಿಂದೆ ಮೂರು ಡ್ರೆಸ್ ಮತ್ತೊಂಡು ಡ್ರೆಸ್ ನಾವಂತೆ ತೂದೆತ್ತು ನೋಡಾಪುಂಡು ದಯಪಂಡ ಕ್ವಾಲಿಟಿ ಆತ್ತೊಂಜಿ ಎಡ್ಡೆ ಪೂಜಿ. ಆ್ಯಕ್ಚುಲಿ ಇನಿ ಅಂಕಲ್ನ ಸ್ಕೂಬಾ ಡೈವಿಂಗ್ ಹೋಗ್ನ ಪ್ಲ್ಯಾನ್ ಇತ್ತು, ಬಟ್ ಕ್ಯಾನ್ಸಲ್ ಮಾಡ್ತಾ. ಟೈಮ್ ಯಾವ್ದು ಬಂಡದು ಮಕ್ಕಳು ಬೈತೀನಿ ನೆಟ್ಟೆ ಬೈತೀನಿ. ರಾತ್ರಿ ಇತ್ತು ನಾವು ಗೋವಾ ಬೇಯ್ತೆ ಪಗೆಲ್ಲ ಗೋವಾ ಬೇಯ್ತೀನಿ. ರಾತ್ರಿ ಹೆಂಚಿದ್ರು ಕಡೆ ಬರ್ನ ಎಂಕ್ಲು ದಾದಾ ಎಂಕ್ಲು ಕೋಡೆ ಬರ್ನಾಗ ಮೂಲು ಫುಟ್ಬಾಲ್ ಪೂರ ಇತ್ತೀರಿ. ಬಟ್ ಇತ್ತೆ ದಾದ ಇತ್ತೀರಿ ಪೂರದ ಇತ್ತೀರಿ. ತುಲ ಒಂದು ಪೂರ ಓಪನ್ ಇತ್ತು ಪೂರ ಕ್ಲೋಸ್ ಉಂಟು. ಹಿಂದೆ ಬಾಲೆ ಮತ್ತೊಂದಪ್ಪ ಬಚ್ಚಿನ ಎಂಕು ಕ್ಯಾಮ್ರಾ ತಂದು ಅಬ್ಬಾ ದಾದ ಉಂಡ ಮಗ ನೆಂಚಿನ ಅವು ಆ ಬಚ್ಚಿಮೆ ಅವು ಹೋಗ್ಬಿಡ್ ಬೆಟ್ಟ ಕಟ್ಟ ಅದೇ ನೈ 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 ಭಯ್ಯ ನಕ್ಕೋ ಭಯ್ಯ ನಕ್ಕೊಬ್ಬ ನಕ್ಕೋ. ಮೂರು ಹೊತ್ತಿದೆ ಗೋವಾ ಸ್ವೀಟ್ ಸ್ಪೆಷಲ್ 5 ಬಾಕ್ಸ್ 200ಗೆ ಒಂದು ಗೋಡ ಮಾತುಂಟು ಜಸ್ಟ್ ರೇಟ್ ಕಣ್ಗೆ ಏತು भैया ये कितना है 600 मतलब 600 ಇದೆ ಆಜ್ನೂದಿಗೆ ನಾ ಮೂಲಂಜಿ ಕಾಜು ಜೊತೆ ಅವತ್ತ ಮಸ್ತ್ ಕಾಜು ಉಂಡು. ರೇಟ್ ತೊಂದರಿದ್ದಿ ಚರ್ಚೆ ಮಲ್ತಾ ಯಾಕೆ 400 ರೂಪಾಯಿ ಬರ್ಕೊಂಡೆ ಬೇತೆ ಅಂದ 500 ಬಣ ಇರ್ತೀರಿ. ಬಟ್ 400 ರೂಪಾಯಿಗೆ ಚರ್ಚೆ ಮಲ್ಪಡು ಮಾತ್ರ ಕುಲ್ಲರು ಚರ್ಚೆ ಮಲ್ತನೂ ಅಂತೆ ಕಮ್ಮಿ ತಿಕ್ಕೊಂಡು ನಿಮ್ಮಲ್ಲಿ ಪರ್ಚೇಸ್ ಆಗೊಂದು ಪೂರ ಪೂರ ಪರ್ಚೇಸ್ ಉಂಟು. ಒಂದೊಂಜಿ ಬೇತೆ ಒಂದೊಂಜಿ ಇತ್ತು ಅವು ಫುಲ್ ಪರ್ಚೇಸ್ ಮಲ್ತಾ. ಚಾಕ್ಲೇಟ್ ಎಡ್ಡಣತ್ತು ನಾವು ತಗೋಡು ಬಟ್ ಅವೇ ಒಂದು ಚರ್ಚೆ ಮಲ್ಪಡು ಚರ್ಚೆ ಅಲ್ತಿ ಜಿನ್ನ ಹಾಪುಜಿ ಬೊಕ್ಕ ಬೀಜ ತೆಪ್ಪನಾಗಲಾತೆ ಐಕ್ ಮುಗಿದ ತೂಕೊಡು ಹೆಚ್ಚು ಕಮ್ಮಿ ಮಲ್ಪೇರು ಅಂಚ ತೂದು ನಾವು ಪರ್ಚೇಸ್ ಮಲ್ಪಡು ಹಾಕೊಂಡು ಮಸ್ತ್ ಐಟಮ್ ಮಾತ್ರ ಮೂಲು ಫುಲ್ ಐಟಮ್ಸ್ ಇತ್ತು. A few moments later. ನಿಂಗ್ಲಿದೆ ಮಡ್ಗಾಂವ್ ಸ್ಟೇಷನ್ ಇಲ್ಲ ರಿಟರ್ನ್ ಕುಡ್ಲ ಬಿದಾಡಿಯರೆ ಏತ್ ರಶ್ ಉಂಡು ಬಂಡ ಫುಲ್ ಜನ ಕುಲ್ಲಿರ ಜಾಗ ಜಂಜಿ ಉಂಟು ನೆಂಕ್ಲು 10 ಜನ ಉಂಡು. ಅವತ್ತಂದಿನಿ ಟ್ರೈನ್ ಬೇತೆ ಲೇಟ್